ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನಡ್ ಕಡ್ಲೆ ಸಲೈಲ ಅರಿಲ ಪಾಡ್ದು ಪಾಯಸ ಇಂಚ ಮನ್ಪುಂಡು ತೂಕ ಯಾನ್ ಮೂಲು ಒಂಜಿ ಕಪ್ಪುದಾದ ಕಡ್ಲೆ ಸಲೈ ದೆತ್ತೊಂದು ಐತ ಕಾಲು ಕಪ್ಪುದಾದ ಅರಿ ದೆತ್ತೊಂದು ಒಂಜಿ ಕುಕ್ಕರ್ಡ್ ಪಾಡೊಂದು ಒಂಜಿ ಮೂಜಿ ಸರ್ತಿ ಶೋಕು ಮಂತ್ ನಮ್ಮ ದೆಕ್ಕೊಡು ಏರಾಂಡಲ ಗೀತಾ ಕಿಚನ್ ಚಾನಲ್ನ ಪೊಸತ್ತು ತೂಪುನಂಡು ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊನ್ನೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತನ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು ಇತ್ತೆಂದು ಶೋಕು ಮಂತ್ ದೆಕ್ಕದಾಯ್ ಬೊಕ್ಕ ಯಾನ್ ಈ ಕಡ್ಲೆ ಸಲೈ ಮುರ್ಕುನಾತ್ ನೀರನ್ನು ಮೈತೊಂದುಲ್ಲೆ ಯಾನಿಕ್ಲೆ ಗ್ಲಾಸ್ ಲೆಕ್ಕೊಡು ನೀರ್ದ ಅಂದಾಜು ಪನೊಂದಿಜ್ಜಿ ಒಂದು ಕಡ್ಲೆ ಸಲೈಲ ಅರಿಲ ಮುರ್ಕುನಾತ್ ನಮ ನೀರು ಪಾಡೋಡು ಇತ್ತೆ ಕಡ್ಲೆ ಸಲೈಲ ಅರಿಲ ದೆಕ್ಕದಾಯ್ಬೇಕು ಐಕ್ ಒಂಜಿ 4 ಲವಂಗ ಪಾಡ್ದು ಇತ್ತೆ ಐಕ್ ನೀರು ಮೈತದು ಒಂಜಿ ಆಜಿ ಸಿಟಿಂದು ನಮ್ಮ ಕುಕ್ಕರ್ಡ್ ಬೇಯ್ಪವೊಂದುಲ್ಲ ಇತ್ತೆ ಒಂಜಿ ಅರ್ಧ ಗಡಿ ತಾರ ಇದ್ದೆತೊಂದು ಐತೆ ಒಂಜಿ ಪೇರ್ ದೆಪ್ಪುಗ ಕುಕ್ಕರ್ಡ್ ಮೂಲು ಕಡ್ಲೆ ಸಲೈ ಬೇಯರ್ ಜೀದಾಯ್ ಬೊಕ್ಕ ಒಂಜಿ ಅರ್ಧ ಗಡಿ ತಾರ ಇದ್ದೆತೊಂದು ಅವೆನ್ ಒಂಜಿ ರಡ್ಡ್ ಸರ್ತಿ ಶೋಕು ಮಂತ್ ಕಡೆದು ಇತ್ತೆ ಸ್ಟೀಲ್ ಸ್ಟೇನರ್ಡ್ ನಮ ಐತ ಪೇರ್ ದೆತ್ತೊಂದುಲ್ಲ ಇಂದು ಫಸ್ಟ್ ನಮ್ಮ ತಾರೆದ ಪೇರ್ ತೆಪ್ಪುನ ತಾರೆ ಒಂಚೂರು ಪೇರ್ ಗಟ್ಟಿಪ್ಪುನ ಅವೆನ್ ಒಂಚೂರು ನಮ್ಮ ಸಪ್ರೇಟ್ ಆದ್ ದೆತ್ತಿವೋಡು ನಿಕ್ಲೆ ತಾರೆದ ಪೇರ್ ಜಾಸ್ತಿ ಬೋಡಂಡ ತಾರೆನಂತೆ ಜಾಸ್ತಿ ಪಾಡೊನೊಡು ಅಂಡ ಈತ್ ಕಡ್ಲೆ ಸಲೈಗ್ ಯಾವು ಈತಂದು ಅರ್ಧ ಗಡಿ ತಾರ ಉಂಡು ದುವೆ ಮೆಥಡ್ ನಿಕ್ಲು ಕಡ್ಲೆ ಸಲೈ ಅರಿ ಪಾಡ್ದು ಪಾಯಸ ಮಂತದ್ದು ಎಂಚ ಬತ್ತಂದು ನಂಗೆ ಕಮೆಂಟ್ ಸೆಕ್ಷನ್ ತಿರ್ಪಲೆ ಇತ್ತೆ ಒಂದು ಸರ್ತಿ ತಾರೆದ ಪೇರು ದೆತ್ತದಾಯ್ ಬೊಕ್ಕ ಕೂಡ ಒಂದು ಸರ್ತಿ ನಮ್ಮ ಮಿಕ್ಸಿ ಜಾರ್ ಪಾಡ್ದು ಕಡೆ ಒಂದುಲ್ಲ ನಿಕ್ಲೆಗ್ ನಮ್ಮ ವಿಡಿಯೋ ಇಷ್ಟ ಅಂಡ ಆಯ್ನಾತ್ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪುಲೆ ಇತ್ತೆ ನಮ್ಮ ಫಸ್ಟ್ ದೆತ್ತಿನ ತಾರೈದ ಪೇರನ್ನು ಒಂಜಿ ಗ್ಲಾಸ್ಗ್ ಪಾಡ್ದು ದೆತ್ತಿದಿ ಒಂದುಲ್ಲ ಇತ್ತೆ ರಡ್ನೆ ಸರ್ತಿ ಕಡೆದು ತಾರೈದ ಪೇರು ದೆತ್ತಿನ ಒಂತೆ ನೀರು ಉಪ್ಪುಂಡು ನಾನು ಕುಡೊಂದು ಸರ್ತಿ ನಮ್ಮದಲ್ಲ ಆ ತಾರೈನ ದೆತ್ತದು ಮಿಕ್ಸಿ ಜಾರ್ ಪಾಡ್ದು ಕಡೆ ಪುನ ಬುಡ್ಚಿ ಯಾವ ರಡ್ಡೆ ಸರ್ತಿ ಐತೆ ಒಂದು ಪೇರು ದೆತ್ತಿನ ನೆತ್ತ ಪುಂಟುದು ಪೇರು ದೆತ್ತಾಯ್ ಬೊಕ್ಕ ಒಂದು ತಾರೈದ ಪುಂಟೆನು ದೆತ್ತದು ಬಿಡೋಡು ಒಂದು ರಡ್ನೆ ಸರ್ತಿ ದೆತ್ತಿನ ತಾರೈದ ಪೇರು ಇತ್ತೆ ನಮ್ಮ ಒಂಜಿ 150 ಗ್ರಾಮ್ದಾತ್ ಬೆಲ್ಲ ದೆತ್ತೊಂದು ಐಕೊಂತೆ ನೀರು ಪಾಡ್ದು ಮೂಲು ಒಂದು ನೀರುಡು ಬೆಲ್ಲವನ್ನು ಕಲಡ ಒಂದುಲ್ಲ ದಾಯೆ ಪಂಡ ಐಟದಲ್ಲ ಕಜಾ ಉಪ್ಪುಂಡು ಐಕ್ ಗ್ಯಾಸ್ ತಮಿತ್ತಿದ್ದೇನು ಬೆಲ್ಲನು ನೀರುಡು ಕರಗಿಸ ಒಂದುಲ್ಲೆ ಪಾಕ ದೆಪ್ಪುಂದಾಲ ಬುಡ್ಚಿ ಬೆಲ್ಲ ಐಟ್ ನೀರುಡು ಕಲಡುಂಡೆ ಅವು ಇತ್ತೆ ಅವೇನು ಬಂದ್ ಮಂತಾಯ್ ಬೊಕ್ಕ ಮೂಲು ಕುಕ್ಕರ್ ಒಂಜಿ ಆಜಿ ಸಿಟಿ ಆಯ್ಬೊಕ್ಕ ಚೌಲಿ ಆತನು ದೆತ್ತು ತೋಜ ಒಂದುಲ್ಲೆ ನಿಕ್ಲೆಗೇನು ಏಪಲ ಕಡ್ಲೆ ಸಲ ಇರ್ತ ಅರಿ ಶೋಕು ಮಂತ್ ಬೇಯ್ಯೋಡು ಮೂಲು ನಿಕ್ಲೆ ವೀಡಿಯೋಡು ತೂನಾನೆ ಗೊತ್ತಾವೊಂದುಂಡು ನುಪ್ಪು ಶೋಕು ಮೆತ್ತಗಾದ ಬೇಯ್ದನಂದು ಏನು ಪೂರ ಒಂದು ಸರ್ತಿ ಶೋಕು ಮಂತದ್ದು ಮಿಕ್ಸ್ ಮಲ್ಪೊಡು ಇತ್ತೆ ನಮ್ಮ ರೆಡಿ ಮಂತಿನಂಚಿನ ಬೆಲ್ಲದ ನೀರನ್ನು ಐಕ್ ಪಾಡೊಂದುಲ್ಲೆ ಸ್ಟೀಲ್ ಸ್ಟೇನರ್ಡ್ ಅವೆನ್ ಅರ್ತೊಂದುಲ್ಲೆ ದಾಯಪಂಡ ಐಟ್ದಲ್ಲ ಕಜಾವು ಬೆಲ್ಲದ ಪಾಕೊಡು ಉಣ್ಣೊಂದು ಇತ್ತೆ ಐಕೊಂಜಿ 2-3 ಏಲಕ್ಕಿನ ಗುದುದು ಪಾಡೊಂದುಲ್ಲೆ ಚೋಲಿ ಸಮೇತ ಪಾಡ್ದೇನು ಬೊಕ್ಕ ರಡ್ನೆ ಸರ್ತಿ ದೆತ್ತಿನ ತಾರೈದ ಪೇರನ್ಲ ಪಾಡೋಡು ನಿಕ್ಲೆ ವೀಡಿಯೋಡು ತೂನಗ ಅವು ಪಾಯಸ ಮಸ್ತ್ ನೀರು ಆತಂದು ಇಜ್ಜಿ ಚೌಲಿ ಆಯ್ಬೊಕ್ಕ ಗಟ್ಟಿ ಆಪುಂಡು ದಾಯಪಂಡ ಐಟ್ ಕಡ್ಲೆ ಸಲಯಾಡ್ ನುಪ್ಪಾಡ್ ಬೆಲ್ಲಾಡ್ ಬೊಕ್ಕ ತಾರೈದ ಪೇರು ಒಂಜೆಕ್ಕೊಂಜಿ ಸೇರಿನಾಗ ಗಟ್ಟಿ ಆಪುಂಡವು ಇತ್ತೆಂದು ಶೋಕಾದ ಒಂಜಿ 5 ನಿಮಿಷ ಕೊದ್ದೊಡು ಅವು ಒಂಜೆಕ್ಕೊಂಜಿ ಒಂದೊನೋಡು ಐಕ್ಕೋಸ್ಕರ ಶೋಕು ಮಂತ್ ಒಂಜಿ 5 ನಿಮಿಷ ಕೊದ್ದೆ ಒಂದುಲ್ಲ ನಮ್ಮೈತೆ ಫಸ್ಟ್ ದೇದಿನ ತಾರೈದ ಪೇರು ನನ್ನಲ ಕೂಟುದು ಜವೆನ್ ಲಾಸ್ಟ್ ಕೂಟೋಡು ಅವು ಕೂಟುದು ಆಯ್ಬೊಕ್ಕ ಮಸ್ತ್ ಕೊದ್ದೆವನ ಬುಡ್ಚಿ ದಾಯಪಂಡ ತಾರೈದ ಪೇರ್ದ ಕಮ್ಮೆನ ಪೋಪುಂಡು ಐಕ್ಕೋಸ್ಕರ ಇತ್ತೆ ಈ ನಮೂನೆ ಕೊದ್ದಿದ್ದು ಆಯ್ಬೊಕ್ಕ ಇತ್ತೆ ನಮ್ಮ ಫಸ್ಟ್ ದೇದಿನ ತಾರೈದ ಪೇರನ್ನು ಕೂಟೋಡಿತ್ತೆ ಇತ್ತೆಂದು ಕೂಟುದ ಕೊಂಜಿ ಕೊದ್ದಿ ಬತ್ತಂಡೆ ಅವು ಐತೊಟ್ಟಿಗೆ ನಾನು ನೈಟ್ ಪೊತ್ತು ದಿನ ಗೋಡಂಬಿನ ರೆಡಿ ಮಂತ್ ದೀತೆ ಅವೆನ್ನೈತೆ ಪಾಡೊಂದುಲ್ಲೆ ಇತ್ತೆ ಅವರ ಪಾಡ್ದೆ ಒಂದು ಸರ್ತಿ ಮಿಕ್ಸ್ ಮಲ್ತಂಡೆ ಅವು ಒಂದು ಚೌಲಿ ಆಯ್ಬೊಕ್ಕ ಪಾಯಸ ಗಟ್ಟಿ ಆಪುಂಡು ಈತೆ ಕನ್ಸಿಸ್ಟೆನ್ಸಿ ಅವು ಜಾಸ್ತಿ ಗಟ್ಟಿ ಆಯಿರ್ಲ ಬಲ್ಲಿ ಈ ವಿಡಿಯೋನು ನಿಕುಲು ತೂಯಿನಕ್ಕೆ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಲು.